ಹೆಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತಾರಿಲ್ಲ ನಮಸ್ಕಾರ. ಇನ್ನಿತ ವೀಡಿಯೋ ಡಿಂಕ್ಲು ಕಾರಿಂಜಾದ ಲಾಗ್ ಮಾಡ್ತಂದಿಲ್ಲ. ಸೊ ನನ್ನ ಪಿದಾಡ್ದಿಜ್ಜಿ ನನ್ನ ಪಿದಾಡೋಡತೆ. ಸೊ ಪಿದಾಡ್ದು ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ಮಾಡ್ಪೆ. ಬೊಕ್ಕ ಇನ್ನೊಂದು ಫ್ರೆಂಡ್ಲ ಅವ್ರಿಗೆ ಬರ್ಪೆ ಬಂತೆ. ಸೊ ಹೀ ಈಸ್ ವೈಟಿಂಗ್ ದೇರ್. ಬಲಿ ಅದು ಅನ್ಸೋದಿಲ್ಲ ಸಾವು ಕನ್ನಡ ಕಜಾ ಬರ್ತುಂಡಿಗೆ. ಓಕೆ ನಮ್ಮ ಪಿದಡ್ಗ ಗೈಸ್, ಲೆಟ್ಸ್ ಗೋ. ಮುಲ್ಪ ಪುಂಜಾಲ ಕಟ್ಟೆ ಹಿಡಿದು BC ರೋಡ್ ಮುಟ್ಟ ರೋಡ್ ಮಸ್ತ್ ಶೋಕ್ ಮಾಡ್ತಿದ್ದೇರು. ನಮ್ಮ ಪುಂಜಾಲ ಕಟ್ಟೆ ಹಿಡಿದು ಬೆಳ್ತಂಗಡಿ ಮುಟ್ಟ ಆನಾಗ ನಮ್ಮ ಸ್ವರ್ಗಡಿಗೆ ಪತೋಜು ಎಲ್ಲ ಶುರು ಮಾಡ್ಕೊಂಡು ತೋಜಿ ರೋಡ್ ಶೋಕ್ ಉಂಡು ಪನ್ನಗಂಡಿ ಮೂಲೊಂಜಿ ಮಲ್ಲ ಗುಂಡಿ ಮಾಡ್ತು ಬಾಡ್ತೇರು ಪೂರ್ದು ಸೈ ಹಿಡಿದು ರೋಡ್ ಇಟ್ಟಿಂಚ ಒಂದು ಮೂರು ಫಾಸ್ಟ್ ಬೈ. ಆ್ಯಕ್ಚುಲಿ ಬಲ್ಪಿಗೆ ಬೇಗ ಪಿದಾಡ ಹೊಡಿತುಂಡು ದಾಯ ಪಂಡ ಮಸ್ತ್ ದೊಮ್ಮು ಉಂಡು ಆಲ್ರೆಡಿ. ಇತ್ತೆ ಪೋನಾಗ ಕರಿಂಚೋಡ ತಿಂಗ್ಲಬೋದು ಮಿತ್ತು ಬರ್ತಾರ ಪೂಜಿ ಸ್ಟೆಪ್ ಮಸ್ತ್ ಉಂಡು. ಮುಲ್ಪ ಕಾರಿಂಜ ಹಿಡ್ದು ಟೆಂಪಲ್ಗೆ ಎಕ್ಸಾಕ್ಟ್ಲಿ 4 to 5 kilometers ಇಪ್ಪು. ಸೊ ರಜತಾನಿ ಬತ್ತಂಡ ರಶ್ ಮಸ್ತ್ ಇಪ್ಪುಂಡು. ಇಂಕ್ಲು ಇನಿಗೆ ಗಾಂಧಿ ಜಯಂತಿ ತಾನಿ ಪಿದರ್ದು ಬತ್ತದ. ಸೊ ಮಸ್ತ್ ರಶ್ ಉಂಡು ಮೂಡು. ಇಲ್ಲ ಇಂಕ್ಲು ಇತ್ತೆ ಕಾರಿಂಜ ರೀಚ್ ಆಯ ನನ್ನ ಮಿತ್ತು ಪೋಡತೆ ಐತ ತುಂಬ ಮುಲ್ಪಂಜಿ ಕೆರೆಂಜಿ ಉಂಡು ಕೆರೆಂಜಿ ತೂದು ಪೋಯಿ ನಮ್ಮ. ಓಕೆ ಗೈಸ್, ಮೂಲ್ತುವಲಿ ಇಂದುವೆ ಕಾರಿಂಜದ ಕೆರೆ. ಮುಲ್ಪ ವಾ ಸೀಸನ್ಲ ಏಪಲ ನೀರು ಅಂಚನೆ ಫುಲ್ ಇಪ್ಪುಂಡು. ಮಿತ್ತು ಪೋಂದುಲ್ಲ ಮಸ್ತ್ ದೊಮ್ಮು ಉಂಡು. ಆ್ಯಕ್ಚುಲಿ ಟ್ರೈ ಮನ್ಪಗ ಓಡೆ ಮಟ್ಟ ಪೋಯರ ಹಾಪುಂಡು ಬನ್ ಏತು ಬರ್ತಾರ ಉಂಡ್ಯಾ ಸೈಪನ ಅಂದ ಇದು ಮುಡು. ಅದು ಈ ಹೊರು ಬರಲ್ಲ ಅಲ್ಲ ಮಾರೆ ಗುಚ್ಚಾನ ನೀ ಕೆಂಚ ಅಪ್ಪನಂಚ ಬರಲ್ಲ ಅವು ಮುಟ್ರ ಬಂಡ ಬುಡ್ಪೂಜ. ಬೇಗ ಹೋಯ್ತದ ಹಾಂ ದೊಂಬು ರೈಸ್. ಮೂರ್ತುವಲ್ಲಿ ಕಾರಿಂಜಾಡು ಮುಲ್ಪನೆ ವನಸ್ಪುರ ಕೊರ್ಪುನ ಅನ್ನಪ್ರಸಾದ ಸ್ಪೆಷಲ್ ಡೇಸ್ಗೆ ಮಾತ್ರ ಸೋಣ ಸಂಕ್ರಾಂತಿ ಹೆಂಚ ಬರುತ್ತೆ. ಮುರಡಿ ಬಂತು ಯಮುನವರಿಗೆ ಕಾರಿಂಜಾಡು ಬರ್ತಾರ ಮಸ್ತ್ ಸ್ಟೀಪ್ ಉಪ್ನ ಪ್ಲೇಸ್ ಬಂದ ಇಂದುವೆ ಮುಲ್ಪಡ್ದು ಅಡೆ ಮುಟ್ಟ ಉಂಡು. ಐತ ಮಿತ್ತು ಈತ ಸ್ಟೀಪ್ ಇಜ್ಜಿ ಒಂತ ಕಡಿಮೆ ಉಂಡು.
ಎಂಕುಲು ದೊಂಬುಡು ಬತ್ತದು ಮಸ್ತ್ ಕೆಟ್ಟದ ನಡಪರ್ಲ ಆಪುಜಿ ವೀಡಿಯೋ ರೆಕಾರ್ಡ್ಲ ಮನ್ಪರ ಆಪುಜಿ ಓವರ್ ಈಟಿಂಗ್ ಬಂದು ಸ್ಟಾಪ್ ಆಪುಂಡು ರೆಕಾರ್ಡಿಂಗ್ ಆಂಡಲ್ಲ ಅಲ್ಪ ಅಲ್ಪ ಉಂತುದು ಐ ಕೊಂಚ ಐಸ್ ನೀರು ಬರೋ ಮೈತದು ರೆಕಾರ್ಡ್ ಮಾಡ್ತಂದಿಲ್ಲ ಮುಕ್ಕಳು 2 ಜನ ಪಾಪಿಲ್ಲ ಎನ್ನ ಕೈಗೆ ತಿಕ್ಕದು ಬೂರ್ನಕ್ಲು ನನ್ನ ಮೂಲೆ ನನ್ನ ಚೂರು ರಡ್ಲ ಈ ನಮೂನೆ ಆತ ಕಡ್ಚಿದ್ ಹೋತ ತುಲೆ ಪರಿಸ್ಥಿತಿ ತುಲೆ ನಾಯಿ ಸೇಂಕು ಲೆಕ್ಕ ಸೇಂಕೊಂದಿಲ್ಲ ಎಂಕ್ಲು ಅಲ್ಲ ಒಂಜಿ ತೇಟ್ ನಾಯಿ ಲೆಕ್ಕನೆ ಮಂತೊಂದುಂಡು ಓ ಮಿತ್ತು ಇಪ್ಪುನ ಟೆಂಪಲ್ ದುವೆ ಎನ್ನ 800 ಇಲ್ಲ ದೀತ್ ನಾವು 2 ತಿಂಗಳ ನಾನು ಸ್ಟಾರ್ಟ್ ಮಾಡ್ಬಂದೆ ಫೈನಲ್ ಅದು ಮಿತ್ತು ತಿಕ್ಕು ನಾವು ಟೆಂಪಲ್ ಮುಲ್ಪ ಪೂಜೆ ಭದ್ರಾಡರೆ ಬುಕ್ಕ ಬಯ್ಯಗ್ 4 ಕಾಪುಂಡು ನಿಖಲ್ ಮೂಲ ತೂದಿಪು ಈ ದೊಂಬುಡ್ದಿಲ್ಲ ಮಂಗನ ಕಟ್ಟನೆ ಜಾಸ್ತಿ ಉಂಡು ಆ್ಯಕ್ಚುಲಿ ದಾದಾನ ಕೈಟ್ 19 ಜಾಗ್ರತೆ 19 ಒಯ್ತು ಹೋಗ್ಕೊಂಡು ಆ್ಯಕ್ಚುಲಿ ಇಂಕ್ಲಿತ್ತೆ ಪಿದಾಡಿಯ ಮಿತ್ತಿಡ್ದು ದೊಂಬುಡು ಆಯ್ಜಿ ಈತು ಬರ್ತಲ್ವ ಮಿತ್ತು ಕುಲೊಂದಿತ್ತ ಮುಲ್ಪ 2 ಘಟನೆ ಗಟ್ಟಿಗೆಲ್ಲ ಎದುರು ಹೋಗುದಿಲ್ಲೇರು ಮಕ್ಕಳೆಲ್ಲ ಪಾಪ ಮಸ್ತ್ ಬಚ್ಚಿದು ಹೋಗುಂಡು ಆನೆಲ್ಲ ಸ್ಟೈಲ್ ಮಾಡ್ಕೊಳೋದಿಲ್ಲ ಎದುರು ಹೋಗುದು ಅಕ್ಲ ಅಂದಾಜಿಗೆ ಹೋಗುದಿಲ್ಲ ಎಂಕ್ಲು ತಿಂಡಿಲ್ಲ ತಿಂತಿಜ ಫಸ್ಟ್ ಆಫ್ ಆಲ್ ಮಿತ್ತು ದೇವಸ್ಥಾನ ಹೊಡೆದ ಚೂರು ತಿರ್ತು ಬಣ್ಣಾಗ ಮುಲ್ಪ ತೀರ್ಥ ಬಾವಿ ತಿಕ್ಕೊಂಡು ಮುಲ್ಪ ತೂವಲಿ ಸಾಧಾರಣ ಮಲ್ಲ ಉಂಡು ತೀರ್ಥ ಬಾವಿ ಬಟ್ ನಕಲು ಪೂರ ನೆಡ್ದೆ ನೀರು ದೆಪ್ಪುನ ಪೂಜೆಗೆ ಪೂರ ಮುಲ್ಪಲ್ಲ ನೀರುಂಡು ತುಲೆ ಇತ್ತೆಲ್ಲ ಈ ನಮೂನೆ ಒಂಜಿ ಪ್ಲಾನ್ ಪಾಡಂದೆ ಬತ್ನ ಮೂಲ ಆ್ಯಕ್ಚುಲಿ ಬರ್ಪುನಂದು ಇಜ್ಜಂದೀನಿ ತಿರ್ಗಾರ ಬರ್ಪುನಂದು ಇಜ್ಜಂದು ಆಂಡಲ ಬತ್ತನ ಸೊ ಇಜ್ಜಿನ ಪ್ಲಾನ್ ಪಾಡ್ದು ಕರೆಕ್ಟ್ ಆದ ಈವ್ನಿಂಗ್ ಬತ್ತೋಲಿ ಇಜ್ಜಿನ ಬಲ್ಪ್ ಬತ್ತೋಲಿ ಸೊ ಅನ್ಫಾರ್ಚುನೇಟ್ ಆದ ಅಕ್ಕಲ್ಲ ಬರ್ಪೇ ಬರ್ನೇಕೋಸ್ಕರ ಎಂಕಲ್ ಬಿದಾಡ್ದು ಬತ್ತನ ಅಂದ ಮಾರ ಆರು ಪೋಯಿರು ಕಾಡ್ದುಲೈ ಬೆಚ್ಚ ತಡೆಯರ ಒಂದೆ ಸ್ವಲ್ಪ ಗ್ರೀನರಿ ತಗೋಡಿ ಏತ್ ಶೋಕೊಂಡೊಂದು ಇಂದೇ ಈವ್ನಿಂಗ್ ಟೈಮ್ ఉందండ బొల్పుద టైం ఉందండ బొల్పుద టైం ఉంటే ఫాగ్లో ఇప్పుండు ప్లేస్ యాక్చువల్లీ మస్తు షోక్ ఇప్పుండు ముಲ್ಪ ఆల్మోస్ట్ మాతేర్ల ఫోటోషూట్ మన పేరు ఈ దొంబుడ్ల ಮುಲ್ಪೇನು ಪಿ ಯು ಸಿ ಡಿಪ್ಪುನಾಗ ಮೂಲೊಂಜಿ ಫೋಟೋ ತೆತ್ತಿತ್ತೆ ಬರ್ತದೆ ಆ ಬೇಲಿದಲ್ಪ ಒಂದು ಹಾಂ ಮುಲ್ಪ ತೋಲಿ ನಕಲು ಕೆರೆ ಮಿತ್ತಿಡ್ದು ತೋಜೊಂದುಂಡು ಇದು ಮಿತ್ತದ ಕೊಡ್ಯ ಮಲೆ ಬಂದು
ಮುಲ್ಪ ತೋಲಿ ಏತುಂಡು ಫುಲ್ ಫಾರೆಸ್ಟ್ ಫುಲ್ ಫಾರೆಸ್ಟ್ ಪೂರ ಉಂಡಿಗೆ ಡೈನೋಸರ್ ಪೂರ ನೆನಪು ತೂತಜಿ ಮುಕ್ಕಲು ರಡ್ ಜನ ಅಂಚ ಅಡ್ರೆಸ್ ಮಂತೊಂದುಲ್ಲೇರಪ್ಪ ಡೈನೋಸರ್ ತೂವೋಡು ಒಂದು ಆಸೆ ಇತ್ತು ನಕ್ಲಿಗೆ ಬರ ಪೋದು ತೂವಲಿ ಚೆಕ್ ಮನ್ಪೋಲಿ ಟ್ರಕ್ಕಿಂಗ್ ಒಂದು ಪ್ಲ್ಯಾನ್ ಮುಕ್ಲೇನು ತೂವಲಿ ನಿಕ್ಕಲು ರಡ್ ಜನಲ ಪೋದು ಮಂಗನೊಟ್ಟಿಗೆ ಮಾತುಕತೆ ಮಂತೊಂದುಲ್ಲೇರು ದಾದ ಪಾತೆರೊಂದುಲ್ಲೇರು ಇಂದು ಪೋದಕ್ಕೇನ್ಗ ಡೀಪ್ ಡಿಸ್ಕಷನ್ ಆವೊಂದುಂಡು ಮೋನೆ ಮನೆ ತೋವೊಂದುಲ್ಲೇರು ಪೆಟ್ಟಾಪನ ಮಾತ ಲಕ್ಷಣ ತೋಜೊಂದುಂಡು ಇಂಕ್ ಸ್ವಾಗತ ಮನ್ಪರ ರೆಡಿ ಆತೇರಿಗೆ ತಲ ಪಾತೆರ್ಜಾರಯ ತಲ ತೂಪುಣದಿಲ್ಲ ಅಲ್ಲಯ ಓಲ್ಡ್ ಮಂಕ್ ಓಲ್ಡ್ ಮಂಕಿ ಹಾಯ್ ಗೈಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇಂಜಿ ಮಾತಿರಲ್ಲ ಇಂಕ ಕೊಂಚ 4 ಸಬ್ಸ್ಕ್ರೈಬರ್ ಗ್ಯಾರಂಟಿ ತಿಕ್ಕಿರು ಮುಲು ಹೋಯ್ತಾ ಪೋಯಿರತ್ತ ಮಾರೆ ಗಿಂಬಲ್ ನನ್ನ 20 ಮಾರೆ ಇದ್ದಿಲ್ಲ ಇತ್ತು ನೋಡು ಡಬ್ಲ್ಯೂ ಆಗುಂಡು ಜಾನ್ ಸೀನಾ ಬುಕ್ಕ ರೇಮಸ್ಟ್ರಿಯ ಇತ್ತೆ ಇಂಕಲು ಮುಲ್ಪಡ್ದು ಪಾರ್ಕ್ಗೆ ಪೋಂದುಲ್ಲ ಸ್ವಲ್ಪ ತಿರುತೊಂಜಿ ರೋಡ್ ಉಂಡು ನೆಟ್ಟು ಪೋಂಡ ಸೀದಾ ಪಾರ್ಕ್ಗೆ ಪೋಪುಂಡು ನಡ್ತೊಂದು ಬರ್ರ ಆವನ್ ನಕ್ಲಿಗೆ ಮಿತ್ತಿಡ್ದು ಮಿತ್ತು ಬರ್ರ ರೋಡ್ ಉಂಡು ಸೊ ಐತ ಪಾರ್ಕಿಂಗ್ ನಿಕ್ಲಿಗೆ ಮುಲ್ಪನೆ ತೂವಲಿ ಇಡಮಟ ಬರೋಲಿ ಮುಲ್ಪ ತೂವಲಿ ಇಂದುವೆ ಕಾರಿಂಜದ ಪಾರ್ಕ್ ಮಲ್ಲ ಪಂಡ ಮಸದಲ್ಲ ಮಲ್ಲ ಇಚ್ಚಿ ಬಟ್ ಯು ಕ್ಯಾನ್ ಹ್ಯಾವ್ ಫನ್ ಒಂದು ಚಾರ್ ಪೂರ ಪಾಡ್ತೀರು ನೀರೆಲ್ಲ ಉಂಡು ಒಂಜಿ ಪುಂಡಿ ಬೈಪ್ ಒಂದುಂಡು ಮೂಲು ಪಾರ್ಕ್ ಬಂದ ಪನ್ನಾನೆ ಕುಲ್ಲುದಾಂಡು ಜನ ಮೊಬೈಲ್ ಬತ್ತೊಂದು ಸೊ ಎಂಕ್ಲು ಉಲಾಯಿ ಪೂಪ ಮುಲ್ಪ ಎರೆಗಂಡಲ ಡ್ರೆಸ್ ಬೋಡಿತ್ತುಂಡ ಬಲೆ ಉಚ್ಚಿದೊಂಜಿ ಡ್ರೆಸ್ ಉಂಡು ಮೂಲು ರಡ್ಲ ಬಚ್ಚಿದ ಕುಲ್ದುಂಡು ಆಯ್ಜಿ ದೊಂಬುಡು ನಡತ್ತದು ದಾಲೆಜ್ಜಿ ನೀರು ಬೋಡ ಎತ್ತು ಬರ್ಬೇಕು ಅವಳ ಬೆಚ್ಚ ನೀರು ಪತುವಲಿ ಒಂಜಿ ಡಸ್ಟ್ಬಿನ್ ಉಂಡು ಒಂದು ಪ್ಲಾಸ್ಟಿಕ್ ದತ್ತು ಮರತ ಆಂಡಲ ಕಜಾವು ಪೂರ ತಿರ್ತು ಪಾಡ್ದೇರು ಓಲ್ ಪೊಂಡಲ ನಿಕ್ಲು ಕಜಾವ್ ಒಂಜಿ ಡಸ್ಟ್ಬಿನ್ ಪಾಡ್ಲೆ ಓಲ್ ಸ್ವಲ್ಪ ದಕ್ಕೊಡ್ಚಿ ದಾಯ್ ಪಂಡ ಕ್ಲೀನ್ ದಿ ಓಡು ಪ್ಲೇ ಇಂಕ್ಲೈತೆ ತಿರ್ತು ಬರೋಂದಿಲ್ಲ ನನ್ನ ಕೆರೆ ಬುಡ್ದು ಬೇತೆದಾಲ ತುಯ್ಯರ ಇಜ್ಜಿ ತಿರ್ತು ಓಲಾನ ಒಂಜಿ ಹಾಸ್ಪಿಟಲ್ ಇತ್ತಂಡ ಅಡ್ಮಿಟ್ ಆಪನ ಎಡ್ಡೆ ಆ ನಮ್ಮನೆ ಬಚ್ಚದುಂಡು ಪೂರ ಎರಡು ಜನ ಗಾಲಿ ಡೇ ಬಂದಿಲ್ಲ ಸತ್ಯಪ್ಪ ನೋಡೋಣ ಡೌನ್ ಆತ ಬ್ರೇಕ್ ಫೇಲಿಯರ್ ಮೀನಿ ಅಂಡ ಸೀದಾ ಪಪ್ಪೇರು ತಿರ್ತು ಕೆರೆಕ್ಕೆ ಸಜಿತ್ ಪೋಯಿ ಫ್ರೂಟಿ ಯಾವ ಒಂದು ಕೋಲ್ಡ್ ಉಂಡೆ ಆಗ ಫ್ರೂಟಿ ಕೊರಲೆ ಮಾರಿಲೆ ಸೊ ಮುಲ್ಪ ವಿಸಿಟ್ ಮನ್ಪುನಕ್ಲೆ ಬೆಸ್ಟ್ ಟೈಮಿಂಗ್ ಪಂಡ ಒಂಜ ಬೊಲ್ಪುಗೆ ಬರೋಡು ಇಜ್ಜಿನ ಬೈಯಕ್ಕೆ ಬರೋಡು ಮಧ್ಯಾಹ್ನ ಮಿನಿ ಬತ್ತಂಡ ಕರಂಚು ಬರೋಡು ಇತೆಂಕ್ಲು ಕರಂಚಿ ಲೆಕ್ಕ ಅಭಿ ಫಾಸ್ಟ್ ಬಾಯ್ ಅವ ಸೊ ಎಂಕ್ಲು ಪಿದಾಡಿ ಐತೆ ಮುಲ್ಪಡ್ದು ನೆಕ್ಸ್ಟ್ ಓಲನ್ನ ಹೋದು ಒಂದು ಎಡ್ಡೆ ಹೋಟೆಲ್ ಒನಸ್ ಮನ್ಪು
ಇತ್ತೆ ವನಸಿಗೆ ಎನ್ ಸಿ ರೋಡ್ ದಂಚಿ ಬರೋಂಗಿಲ್ಲ. ಎನ್ ಸಿ ರೋಡ್ ಒಂದು ಹೋಟೆಲ್ ಉಂಡು, ಅವು ನೈಟ್ ಹಗಲು ಇಡೀ ಪೊರ್ತು ಓಪನ್ ಇಪ್ಪುಂಡು. ಈ ಲಾರಿ ದಕ್ಲು ಬೊಕ್ಕ ಬಸ್ ದಕ್ಲು ಪೂರ ಮುಲ್ಪಡದೆ ಪಾರ್ಸೆಲ್ ಪೂರ ಪತಮ ಹೋಗ್ಪೇರು. ಮಸ್ತಲ್ಲ ಈ ಹೋಟೆಲ್ ವನಸ್ ಮಂತದ ಅಂಡ ಹೋಟೆಲ್ದ ಪುದರದ ಇತ್ತೆಗ್ಲ ಗೊತ್ತಿಜಿ ಬೋರ್ಡ್ಲ ತೂದು ಜಂಕ್ಲು ಮುಲ್ಪ ತಿಂಡಿ ಅವು ಪೂರ ಎಡ್ಡೆ ಪುಂಡು ಪಂಡ ಪುಂಡಿ ಪರೋಟ ಬೊಕ್ಕ ನೀರು ದೋಸೆ ಎಡ್ಡೆ ಪುಂಡು. ಬಟ್ ಎಂಕ್ಲು ಬಿರಿಯಾನಿಗೆ ಪೋಯ. ಸೊ ಇಂಚಿ ಎನ್ ಸಿ ರೋಡ್ ದಂಚಿ ಮಿನಿ ಬತ್ತಂಡ ಆ ಹೋಟೆಲ್ ಅವರ ಟ್ರೈ ಮನ್ಪ್ಲೆ ಫುಡ್ ಎಡ್ಡೆ ಪುಂಡು. ಬಟ್ ಬಿರಿಯಾನಿ ಟೇಚ್ ಅಂದು ಬಾಕಿ ಏನು ಪನ್ನ ಪುಂಡಿ ಪರೋಟ ನೀರು ದೋಸೆ ಪೂರ ಅಲ್ಪ ಎಡ್ಡೆ ಪುಂಡು. ಇನ್ನಿತ್ತೆ ಕಾರಿಂಜದ ಲಾಗ್ ನಿಕ್ಲಿಕ್ಕೆ ಇಷ್ಟ ಆತನೊಂದು ಎನ್ನಿವೆ. ಸೊ ನೆಕ್ಸ್ಟ್ ಓ ಪ್ಲೇಸ್ನ ಎಕ್ಸ್ಪ್ಲೋರ್ ಮನ್ಪೋಡು, ಓ ಪ್ಲೇಸ್ ವಿಸಿಟ್ ಮನ್ಪೋಡು ಒಂದು ಕಮೆಂಟ್ ಮನ್ಪ್ಲೆ ಆಯ್ತದ. ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪನ್ನಾಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಇನ್ನಿತ್ತೆ ವೀಡಿಯೋಡು ಈತೆ ಗೈಸ್, ನನ್ನ ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕಗನಮ. ಅಂಟಿಲ್ ದೆನ್ ಬಾಯ್, ಸ್ಟೇ ಸೇಫ್.